హలో ఎవ్రీవన్ నిఖిల్ తోందుల్లరు V4 న్యూస్ ನವೆಂಬರ್ 14 ಜೈ ಮೂವಿ ರಿಲೀಸ್ ಆವೊಂದುಂಡು ಸೊ ನಮ್ಮ ಇಂಬೆರೆನ ಆನ್ ಸ್ಕ್ರೀನ್ ಏಪಲ ಎಕ್ಸ್ಪೆಕ್ಟ್ ಮನ್ಪೋದೆ ಪಂಡ ನಮಕ್ ಆತ ಇಷ್ಟ ಭೋಜರಾಜ್ ವಾಮಂಜೂರು ಸರ್ ಅರ್ನ ಒಂಜಿ ನಡಕೆ ಆದಿಪ್ಪು ಒಂಜಿ ಕ್ಯಾರೆಕ್ಟರ್ ವೈಸ್ ಆರು ಪೋಪಿನ ಆದಿಪ್ಪು ಹೊರವರಾರು ಪೊಣ್ಣ ವೇಷ ಪಾಡ್ದು ನಮ್ಮನ್ನು ಎಂಟರ್ಟೈನ್ಮೆಂಟ್ ಆದಿಪ್ಪು ಎಂಕಂತೂ ನಿಜ ಮಸ್ತ್ ಇಷ್ಟ ನಿಕ್ಲಿಗಳ ಇಷ್ಟ ನಿಂಗೆ ಖಂಡಿತ ಗೊತ್ತುಂಡು ಸೊ ಅರಡಕ್ಕೆ ಏನು ಗದೆ ಪಂಡ ಅಕುಲ್ಪುರ ಮಸ್ತ್ ಸಿನಿಮಾ ಮಂತಿದ್ದೀರು ಅಕ್ಲಿಗೆ ಒಂಜಿ ಎಕ್ಸ್ಪೀರಿಯನ್ಸ್ ಉಂಡು ಸೊ ಜೈ ಮೂವಿ ಅಕ್ಲಿಗೆ ಏತು ಸ್ಪೆಷಲ್ ಅಕ್ಲಿಗೆ ಎಂಚಾಯ್ತು ಒಂಜಿ ಎಕ್ಸ್ಪೀರಿಯನ್ಸ್ ಅಂಡ್ ಅರಡನೇಕೆ ಏನ್ಗ ನಮ್ಮ ಸರ್ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಮಸ್ಕಾರ. ನಾನು ಪ್ರಶ್ನೆಗೆ ನಿಗ್ದು ಒಂಜಿ ಎಡ್ಡೆ ಪದ್ಯ ಪನ್ಲೆಗೆ ನಮಗೋಸ್ಕರ ನಮ್ಮ V4 ವೀಕ್ಷಕರಿಗೋಸ್ಕರ ಓ ಪದ್ಯ ಓಲಾವಿರುವ ಓ ಪದ್ಯ ಬಂದ್ರೆ ಖುಷಿ. ಮೋಕೆದ ಸಿಂಗಾರಿ ಹೊಂತು ದೇವಯ್ಯಾರಿ ಯಾನ ಮೂಲೆ ಕಾತು ನುಲ್ಲೆ ಮದತೆ ಪೋಪನ ಓ ಪೊಣ್ಣೆಯನ್ನ ಮೋನೆ ತೂದುದಾಯೇ ಕೋಪನ ಮೋಕೆದ ಸಿಂಗಾರಿ ಹೊಂತು ದೇವಯ್ಯಾರಿ. ಐಕೆ ಸರ್ ಇವ್ನ ಸಾಂಗ್ ನಟನೆ ಸಂಗೀತ ಸರ್ ಅವು ಎಂಚ ಸರ್ ಸಾಧ್ಯ ಒಂಜಿ ಕಲಾವಿದಾಗ ಪೂರ ತಿಕ್ಕುಡು ಒಂಜಿ ಬ್ಲೆಸ್ಸಿಂಗ್ ಆಗೈತೆ ಸರ್ ಐಟ್ ಆ್ಯಕ್ಚುಲಿ ಈರು ನಿಜ ಮಸ್ತ್ ಬ್ಲೆಸ್ಡ್ ಉಳ್ಳಾರ ಅನ್ನತ್ತೆ ಎಂಗ್ಲೆಗ್ ಒಂಜಿ ಆಶೀರ್ವಾದ ಮನ್ಪುಳೆ ಅಂಚೇನೆ. ಓಕೆ ಮಾತ್ರೆಲ್ಲ ಎಡ್ಡೆ ಆಡು ಏನು ರೂಪೇಶ್ ನಡೆ ಬರ್ಪೆ ಹಾಂ ಅವು ದಾಯ ಬರ್ಪೆ ದಾಯ ಬದುಂತೆ ದಾಯ ನಾಚಿಗೆಟ್ವೆ ಅಂಚೆ ಸತ್ಯನ ತುಟ್ಟು ಪೋಂಡೆ ಎಡ್ಡೆ ಅಂದ್ಬಿಟ್ಟಿರಿ ಅಂಚೆ ಸತ್ಯ ನಡೆದ ಆಯಿತು ಪ್ರೇಕ್ಷಕರಿಗೆ ಆಸೆ ಪುಣ್ಣ ಅಗ್ಲಿ ತೀಯರೆ ಸ್ಕ್ರೀನ್ ತೀಯರೆ ನಮ್ಮ ಭಾಷೆದ ನಮ್ಮ ಕಲಾವಿದರು ಯಾರು ಅದು ಸ್ಕ್ರೀನ್ ತೋಡು ನಮ್ಮ ತುಳು ಭಾಷೆ ಪಾತ್ರನ ಕಾರ್ ಪತ್ತುನ ತುಳುನಾಡ್ದ ಸಂಸ್ಕೃತಿ ಕಾರ್ ವೈಪುನ ಅತ್ತು ಸುನಿಲ್ ಶೆಟ್ಟಿ ಇವ್ಲು ಎತ್ತು ಎಲ್ಲಿಂದ ತೂಂತಿನಗಳು ಅರೇನು ಹಿಂದಿ ಫಿಲ್ಮ್ ಕೂಡ ಮಾತ್ರ ಅಂಚಿನೊಂದು ಅದ್ಭುತವಾದ ಕಲಾವಿದೆ ಯಾರು ಕಾಂತಾರ ಮೂವಿ ಬಂದಾಗ ಜನಕ್ಕೆಲ್ಲ ಎಂಚಿ ಜನಕ್ಕೆ ಕಾತೊಂತೀರು KGF ಬನ್ನ ಕಾತೊಂತೀರು ಕೆಲವು ವಿಶೇಷವಾದ ತುಳು ಪಿಕ್ಚರ್ ಬಂದಾಗೆಲ್ಲ ಕಾತೊಂತೀರು ಅಂಚನೆ ಕಾಂತಾರದ ಲೆಕ್ಕನೆ ಅವೇ ನಿರೀಕ್ಷೆ ದೀದು ಅವೇ ಜನಕ್ಕೆಲ್ಲ ನಿರೀಕ್ಷೆ ಇಡ್ಪು ನಂಚಿನ ಫಿಲ್ಮ್ ರೂಪೇಶನ ಜೈ. ಸರ್ ಇತ್ತೆ ಜೈ ಸಿನಿಮಾದ ಬಗ್ಗೆ ಪಾತ್ರೋಡಾಂಡ ಇವ್ರು ಮಸ್ತ್ ಸಿನಿಮಾಡು ನಟನೆ ಮಂತಿದ್ದಾರೆ ಸರ್ ಇರೇಗ ಈ ಸಿನಿಮಾಡ ಆಯ್ನ ಒಂಜಿ ಎಕ್ಸ್ಪೀರಿಯನ್ಸ್ ಎಂಚಿತ್ತೆ ಎಕ್ಸ್ಪೀರಿಯನ್ಸ್ ಬಂದಾಗ ಪ್ರತಿ ರೂಪೇಶನ ಪಿಕ್ಚರ್ ಒಂದು ಬೇತೆ ಬೇತೆ ಎಕ್ಸ್ಪೀರಿಯನ್ಸ್ ಅಂದು ಈ ಫಿಲ್ಮ್ ವಿಶೇಷ ಹಿಂಗೆ ಬಂದಾಗ ನಮ್ಮ ಕಾಂತಾರ ಮೂವಿ ಬಂದಾಗ ಜನಕ್ಕೆಲ್ಲ ಎಂಚಿ ಜನಕ್ಕೆ ಕಾತೊಂತೀರು KGF ಬನ್ನ ಕಾತೊಂತೀರು ಕೆಲವು ವಿಶೇಷವಾದ ತುಳು ಪಿಕ್ಚರ್ ಬಂದಾಗೆಲ್ಲ ಕಾತೊಂತೀರು ಅಂಚನೆ ಕಾಂತಾರದ ಲೆಕ್ಕನೆ ಅವೇ ನಿರೀಕ್ಷೆ ದೀದು ಅವೇ ಜನಕ್ಕೆಲ್ಲ ನಿರೀಕ್ಷೆ ಇಡ್ಪು ನಂಚಿನ ಫಿಲ್ಮ್ ರೂಪೇಶನ ಜೈ. ಅದೇ ಬಂದಾಗ ఆయన ವರ್ಕ್ ಅಂಚಪ್ಪುಡು ఆయన ಟೀಮ್ ವರ್ಕ್ ಅಂಚಪ್ಪುಡು ಫಿಲ್ಮದ ನಿತ್ತು ಪೊರ್ಪುನ ಗಮನ ಆಯ್ತು ಮತ್ತು ಡೇರೆ ఆయన ಪ್ರಯತ್ನ ಸಾಧನೆ ಮಸ್ತುಂಡು ಅಂಚಿನದವರ ಐತ ಪ್ರತಿಫಲನೆ ಜೈ ಪಿಕ್ಚರ್ ದೇವನ ದುಮ್ಮೆಂಚ ಜನಕುಲು ಖುಷಿಟ್ ನಿರೀಕ್ಷೆ ಮಲ್ತೊಂತೀರ ಅಂಚೆನೆ ಐತೆ ಸೂಪ್ರಂ ಸೂಬೈ ಐತ ನಿರೀಕ್ಷೆ ಅಂಚ ಜನಕ್ಕೆಲ್ಲ ಅಂಚೆನೆ ಕಾಂತಾರದ ನಿರೀಕ್ಷೆ ಅಂಚೆನೆ ಅವೇ ನಿರೀಕ್ಷೆ ಈ ಜೈಕ್ಲ ಉಂಡು ಅವೇ ನಿರೀಕ್ಷೆ ಬೋರ್ಡ್ ಏಪಲ್ಲ ದೇವನ್ನ ಒಂಜಿ ಫಿಲ್ಮ್ ಮಲ್ಪೊಂಡು ನಮ್ಮ ಆ ಸುಲಭ ಒಬ್ಬ ಟೀಮ್ ವರ್ಕ್ ಸ್ಕ್ರಿಪ್ಟ್ ಸ್ಟಾರ್ಟ್ ಆಗಿ ಹಿಡಿದು ಫಿಲ್ಮ್ ರಿಲೀಸ್ ಆಗಿ ಮುಟ್ಟಲ್ಲ ಮಸ್ತ್ ಮಸ್ತ್ ಕೇರ್ಫುಲ್ ತೊಗೊಂಡು ಅಂಚ ಕೇರ್ದೆ ತಂದು ಆಯ್ತು ನಿಂತು ಆತು ಪ್ರೀತಿ ಜೀದು ಕಲಾವಿದರು ಆತು ಜನ ಮೋಕೆ ಮಲ್ತೊಂದು ಟೀಮ್ ವರ್ಕ್ ಸೇರಿದು ಒಟ್ಟಿಗೆ ಮಲ್ತಿನ ಚಿತ್ರ ಜೈ ಸಕ್ಸಸ್ ಆಪುಂಡು ಸಕ್ಸಸ್ ಆವಡು. ಎಸ್ ಸರ್ ಅಂಚನೆ ಈ ಒಂಜಿ ನಮೈತೆ ಸಿನಿಮಾ ಪ್ರತೂತ ಇರ್ನ ಪಾತ್ರ ಡಿಫ್ರೆಂಟ್ ಆದಿಪ್ಪುಂಡು ಒಂದೊಂಜೆ ಟೈಪ್ ಇರುತ್ತೇರಿಪ ಒಂದು ಪೂರ ನಮ್ಮನ್ನು ಈ ಸಿನಿಮಾ ಎಂಚ ಸರ್ ನಮ್ಮಂತ ಹೇಳಿಪಾರೆ ರೆಡಿ ಆದಲ್ಲ ಸಿನಿಮಾದ ಮೂಲಕ ಎಲ್ಲಿಯ ಕಾಂಟ್ಯಾಕ್ಟ್ರಿ ನಾನು ಓಕೆ ಎಲ್ಲಿ ಕಾಂಟ್ಯಾಕ್ಟ್ರಿ ಒಂಜಿ ಏನು ರೂಪೇಶ್ ನಡೆ ಬರ್ಪೆ ಅವು ದಾಯ ಬರ್ಪೆ ದಾಯ ಬದುಂತೆ ದಾಯ ನಾಚಿಗೆಟ್ವೆ ಓಕೆ ಪದ್ಯದ ವಿಷಯ ಫಿಲ್ಮ್ ತೋದು ನಮ್ಮ ಹಿಂಗೆ ಪನ್ನಗನೇ ತಿಳ್ಕೆ ಬತ್ತು ನಮ್ಮ ತೂನಾಗ ನನ್ನಲ್ಲ ಖುಷಿ ಅವು ಖಂಡಿತ ದಾಪಂಡ ಒಂಜಿ ಮಿಕ್ಸ್ ಬಂಚಂದೆ ಪನುಲಿ ಅರವಿಂದ್ ಬೋಳರ್ ಸರ್ ಆದಿಪ್ಪು ಈರಾದಿಪ್ಪು ನವೀನ್ ಡಿ ಪಡೀಲ್ ಸರ್ ಆದಿಪ್ಪು ದೇವದಾಸ್ ಕಾಪಿಕಾಡ್ ಸರ್ ಪೂರೆಲ್ಲ ಉಳ್ಳೇರ್ ಪನ್ನಗಲ್ಪ ನಮಕ್ ಕೂಲಿಂಚನೆ ಪಡಾತೆ ನಮಕ್ ಬಾಯಿ ಮುಚ್ಚಿನ ಸ್ಪೇಸ್ ಡೆಫಿನೆಟ್ಲಿ ಇಪ್ಪಂದು ಸೊ ಅಂಚೆನೆ ಪನ್ನೋಡಾಂಡ ಇತ್ತೆ ಪನ್ಪಿರು ನಮ್ಮ ತುಳು ಇಂಡಸ್ಟ್ರಿ ಮಿತ್ತು ಪೋಡು ನನಾಯಿನತ್ತು ಬಲ ಪೋಡು ಪಂಡ್ದು ಅಂಚಿತ್ನ ಟೈಮಡು
ಸುನಿಲ್ ಶೆಟ್ಟಿ ಆರು ಬತ್ತದು ನಮ್ಮ ಒಂಜಿ ಫಸ್ಟ್ ಟೈಮ್ ಮುಲ್ಪ ನಟನೆ ಮಂತದೇರ ಪಂಡೈಕಿರ್ದಾದ ಮಂತ್ರಿ ಸರ್ ಅವು ಪನಿಯರ ಇಜ್ಜಿದ ಪನ್ನಾಗ ಸುನಿಲ್ ಶೆಟ್ಟಿ ಇಂಕ್ಲು ಎತ್ತು ಎಲ್ಲಿಡ್ಜ ತೂಂತಿನಕುಲು ಅರೇನು ಹಿಂದಿ ಫಿಲ್ಮ್ ಕೂಡ ಮಾತ್ರ ಅಂಚಿನೊಂದು ಅದ್ಭುತವಾದ ಕಲಾವಿದೆ ಅವು ಆರ್ ಅವಾರ್ಡ್ ಬೊಕ್ಕ ರಾಜ್ ದೀಪಕ್ ಶೆಟ್ಟಿ ಅವಾರ್ಡ್ ರಡ್ಡು ಜನಲ್ಲ ಅಕ್ಲು ಅದ್ಭುತವಾದ ಕಲಾವಿದೆ ಅಕ್ಕಳು ನಮ್ಮ ಈ ಜೈ ಪಿಕ್ಚರ್ ಮತ್ತು ಮಂತ್ರಿ ಬಕ್ಕ ಮತ್ತೆ ಪವರೇ ಬೇತೆ ಟರ್ನ್ ಅಕ್ಕಲೊಟ್ಟಿಗೆ ಆಕ್ಟ್ ಮಾಡ್ಕೊಂಡು ಎಂಕಲ್ನ ಇವಾಗ ಓಕೆ ಅಕ್ಕಲೋಡು ಪೂರ ಸ್ಕ್ರೀನ್ ಶೇರ್ ಪೂರ ಮಲ್ದ ಅಕ್ಕಲ ಪಾತ್ರ ರೀತಿ ಅವಡು ಆ ಚಿತ್ರ ಆತ ಮಲ್ಲ ಕಲಾವಿದರಂಡಲ್ಲ ಪಾತ್ರ ಒಂಜಿ ಸಿಂಪಲ್ ಸಿಟಿ ಮಸ್ತ್ ಖುಷಿ ಆಣಿಗೆ ಅಂಚೆ ಅಕ್ಕಲೊಟ್ಟಿ ಮಲ್ದಿನ ಎಂಕಲ್ನ ಇವಾಗ ಓಕೆ ಮೇರೆ ನಮ್ಮ ರೂಪೇಶ್ ಶೆಟ್ರನ ಡೈರೆಕ್ಷನ್ ಎಂಚಾಂಡು ಸರ್ ಇದು ಡೈರೆಕ್ಷನ್ ಬಂದಾಗ ಈ ಇಂಕ್ಲಿಗೆ ಇತ್ತದ ಒಡನಾಟತ್ತು ರೂಪೇಶನ ದಾಪನ ಆಲ್ಬಮ್ ಸಾಂಗ್ ಸ್ಟಾರ್ಟ್ ಮಾಡ್ತೀನಿ ಹೇಳಿಂಚಲ್ಲ ಪ್ರತಿ ನಿಕ್ಕಳ ಹಿಂಗೆ ಒಟ್ಟಿಗೆ ಇಲ್ಲ ಅಂಚೆ ದಾಪನಾಗ ಐತ ನಿಂತು ಮಸ್ತ್ ಪ್ರಯತ್ನ ಪಡೆತೆ ಮಸ್ತ್ ಕಷ್ಟ ಬರ್ತಿ ಅಂಚೆ ಐಕ್ ದೇವರ ಎಡ್ಡೆ ಫಲ ಕೊರುಡಿ ಅಂಚನಿತ್ತೆ ಅದ್ವಿತಿ ಆರಾಧಿಪು ಆರ್ ಲಂಚನೆ ಫಸ್ಟ್ ಟೈಮ್ ಇತ್ತೆ ನಮ್ಮ ತುಳುಟು ಫಸ್ಟ್ ಟೈಮ್ ಆರ್ ಕನ್ನಡ ಲಂಚನೆ ಎಡ್ಡೆ ಸಿನಿಮಾ ಮಂತಿನಾರು ಇದು ತುಳುಟು ನಮ್ಮೊಟ್ಟು ಆ್ಯಕ್ಚುಲಿ ನೆಟ್ಟು ತೀರಪುಣ ಮೇಜರ್ ಅದು ಫಸ್ಟ್ ಟೈಮ್ ಅನ್ಪುಣಕ್ಲೇ ಇಪ್ಪುನಿ ಸೊ ಇರೆಗೆ ಎಂಚ ಸರ್ ಆಯ್ತು ಒಂಜಿ ಹೆಮ್ಮೆ ಆಪುಂಡಾತ್ ಇರೆಗೆ ಖುಷಿ ಆಪುಂಡಾತ್ ದಾದ ಪನ್ಪರ್ ನೆತ್ತ ಬಗ್ಗೆ ದಾಪಂಡ ರಾಜ್ ದೀಪಕ್ ಶೆಟ್ಟಿ ಅವಡು ಸುನಿಲ್ ಶೆಟ್ಟಿ ಅವಡು ಐದು ಬೊಕ್ಕ ನಮ್ಮ ಮೇರೆ ಅದ್ವಿತಿ ಅವಡು ಅಂಚನೈತೆ ನಮ್ಮ ಒಂಜಿ ತುಳು ಇಂಡಸ್ಟ್ರಿಡ್ ಹೆಲಿಕಾಪ್ಟರ್ ಕನತ್ತದು ಒಂಜಿ ಸಿನಿಮಾ ಶೂಟಿಂಗ್ ಮಂತ್ನ ಪೂರ ಒಂಜಿ ಮಲ್ಲ ಪಾತ್ರ ಖುಷಿತ ವಿಷಯ ಸರ್ ಐತ ಬಗ್ಗೆ ಇರ್ದಾದ ಪನ್ಪರ್ ಅತ್ತ ಮಂಚೆ ಬುಳೆ ಒಂದು ಪೂಡ್ ನಮ್ಮ ದಾಪನ್ನಾಗ ನಮ್ಮ ಪಿದೆ ಉರುಡು ನಮ್ಮ ಕರಾವಳಿ ಹತ್ರ ಪಿದೆ ಇಡು ಮಸ್ತ್ ಜನ ನಮ್ಮ ತುಳುವರುಳ್ಳೇರು ರೆಡ್ಡೆ ಕಲಾವಿದರುಳ್ಳೇರು ಅವೇ ಆರು ಸುನಿಲ್ ಶೆಟ್ಟಿ ಆರು ಒತ್ತೊಂದಿನೇ ದಾಪನ ಪುಣ್ಯ ದಾಪನ ಅಂಚಿನ ಕಲಾವಿದೆ ಆರು ಉಳ್ಳೇರು ದೀಪಕ್ ರಾಜ್ ದೀಪಕ್ ಶೆಟ್ಟಿ ಆರ್ಲ ಉಳ್ಳೇರು ಜನ ಮಾತ ಕಲಾವಿದ ಉಳ್ಳೇರು ಬಂದಾಗ ನಲ್ನಾತ್ ಇಂಕ್ಲ ತುಳು ನಮ್ಮ ಈ ಫಿಲ್ಮಿಗೂ ನಲ್ನಾತ್ ಪುಷ್ಟಿ ಬರ್ಪುಂಡು ನಲ್ನಾತ್ ಶಕ್ತಿ ದಿಂಜಾಲೆ ಅವು ನಂಗೆ ಖುಷಿ ಇದೆ ಬಂದಾಗ ಎತ್ತೋ ಪ್ರೇಕ್ಷಕರಿಗೆ ಆಸೆ ಪುಣ್ಣ ಅಗ್ಲಿಂದ ತೀಯಾರೆ ಸ್ಕ್ರೀನ್ ತೀಯಾರೆ ನಮ್ಮ ಭಾಷೆದ ನಮ್ಮ ಕಲಾವಿದರು ಯಾರು ಅಲ್ಲಿ ಸ್ಕ್ರೀನ್ ತೂಡು ನಮ್ಮ ತುಳು ಭಾಷೆ ಪಾತ್ರನ ನಮ್ಮ ಈ ತುಳು ಭಾಷೆ ತುಳಿತ ಪಿಕ್ಚರ್ ತೂದು ಅಗ್ಲೆಲ್ಲ ಖುಷಿ ಆಪು ಆಡಿಯನ್ಸ್ ಮಾತಿರ ನಿರೀಕ್ಷತೆ ಅಕ್ಲ ಇತ್ತು ಅವು ಖುಷಿ ಮಿತ್ಲ ಖಂಡಿತ ಉಂಡು ಎಂಕ್ಲು ತುಳು ಸಿನಿಮಾ ಒಂದು ತೀರೆ ಬಂದಾಗ ಮೈಂಡ್ ಇಪ್ಪು ನೀತೆ ಸರ್ ಭೋಜರಾಜ್ ವಾಮಂಜೂರ್ ಸರ್ ಉಲ್ಲೇರ ಅರವಿಂದ್ ಬೋಳಾರ್ ಸರ್ ಉಲ್ಲೇರ ದೇವದಾಸ್ ಸರ್ ಉಲ್ಲೇರ ಇಂದುವೇ ಮಂಡೆಡುಪ್ಪು ಪಡೀಲ್ ಸರ್ ಉಲ್ಲೇರ ಪಣ್ಣದು ಎಂಕ್ಲಿಗೆ ನಿಖುಲ ಬಣ್ಣ ಎಂಕ್ಲಿಗೆ ಒಂಜಿ ಪರ್ಬದಲ್ಲೇ ಸಿನಿಮಾ ದಾಪಂಡ ಆತ ತೆಲಿಪೋ ನಮ್ಮ ಸರ್ ಇರೇಗಿತ್ತ ಕತೆನ ಅಪ್ರೋಚ್ ಮನ್ಪರೆ ಬಂದಾಗ ಫಸ್ಟ್ ಇರ್ ದಾದ ಒಂಜಿ ಅಬ್ಸರ್ವ್ ಮನ್ಪೋರು ಈ ಕತೆಟ್ ಯಾನ್ ಮನ್ಪೋಡು ಅತ್ತನ ಮನ್ಪೋಲಿಯಾ ಬೊರ್ಚ ಪನ್ನ ಇರ್ ನಿರ್ಧಾರ ಬರ್ಪರ್ ಪನ್ನ ಒಂಜಿ ವಿಷಯ ಬೋವು ಮೇಯ್ನ್ ಅದು ಯಾನ್ ದಾದ ಬಂದಿನ ಅಂದಾಗ ನಂಗೆ ಇಷ್ಟ ಆಪಿನಿಡ್ದಲ್ಲ ಪ್ರೇಕ್ಷಕರಿಗೆ ಇಷ್ಟ ಆವಡ್ ನಂಗೆ ಬೋಡ ಲೆಕ್ಕ ನಮ್ಮಲ್ತೊಂದು ಭೂಪಿ ನೀಡಿದಲ್ಲ ಪ್ರೇಕ್ಷಕರಿಗೆ ಎಂಚಿನ ಬೋಡು ಐನು ತೆರಿಯೊಂದು ಐನು ಬರಿಪಿನ ಸ್ಕ್ರಿಪ್ಟ್ ರೈಟರ್ನ ಕರ್ತವ್ಯ ಐನು ಮಲ್ತೊಂದು ಬೋಂಡ ಪ್ರತಿ ಒಂಜಿ ಪಾತ್ರ ಮಲ್ಪನಾಗಲ್ಲ ಪರಕಾಯ ಪ್ರವೇಶ ಆದ ಪಾತ್ರ ಮಲ್ಪರ ನಾರ್ಮಲ್ ಇತ್ತಿಂದ ಅವು ಯಾನೇ ಅದಕ್ಕೆ ಕ್ಯಾರೆಕ್ಟರ್ ಅದಕ್ಕೆ ಅಂಚ ಈ ಕ್ಯಾರೆಕ್ಟರ್ ಈ ಬರಿಪಿನಾಗಲು ಸ್ಕ್ರಿಪ್ಟ್ ವರ್ಕ್ ಮಾಡ್ಕೊಳಕ್ಕೆ ಬರೆಯೋನಾಗ ಆ ಕ್ಯಾರೆಕ್ಟರ್ ವೈಸ್ ಜನಕ್ಕೆ ಇಷ್ಟ ಆಪಿಲ್ಲಕ್ಕೆ ಇತ್ತಿಲ್ಲ ಅಪ್ಪ ನಂಗೆ ಅಂದಾಜ್ ಆಪಣ ಒಂದು ಜನಕ್ಕೆ ಇಷ್ಟ ಅನ್ನೋದು ಸ್ಟಾಪ್ ಒಂದು ಒಂದು ಲೈನ್ ಬಂದಾಗ ಗೊತ್ತಾಪನು ಇಂಚೊಂದು ಲೈನ್ ಬಂಡೆ ಗೊತ್ತಾಪು ನಂಗೆ ಒಂದು ಜನಕ್ಕೆ ಇಷ್ಟ ಅನ್ ಖುಷಿ ಆಡ ಅಪ್ಪಾಗ ನಮ್ಮ ಐತ ಪೀರಿಯಡ್ ನಾವು ನಮ್ಮಲ್ಲಿ ಬೆನ್ಪ ಪ್ರಯತ್ನ ಬರ್ಪ ಅಂಚೆ ಕಲಾವಿದೆ ಸ್ಕ್ರೀನ್ ಆಡು ಸ್ಟೇಜಿಗೆ ಅದು ಬತ್ತಿಬೇಕು ಅದು ಪೇರಲ್ಲಿ ಕ್ಯಾರೆಕ್ಟರ್ ಅದು ಅಪ್ಪಾಗ ಜನಕ್ಕೂ ಲೈನ್ ದಿತ್ತು ಇರೆಂತುನಾಗ ಅಂಚನೆ ಪಂಡಿತ ಪಾತಿರ್ನಾಗ ಸಾಫ್ಟ್ ನೇಚರ್ ಅದು ಆರಾಮ್ಸೆ ಕೂಲ್ ಸೆಟಲ್ ಅದು ಆರಾಮ್ಸೆ ಪಾತಿರ್ ಒಂದು ಪರು ಬಟ್ ಆನ್ ಸ್ಕ್ರೀನ್ ತುನಾಗ ಈತು ಆ್ಯಕ್ಟಿವ್ ಸ್ವರ ಬೇತೇನೆ ಹೆಂಚಿನ ಒಂಜಿ ಅಲ್ಟಿಮೇಟ್ ಅವತ್ತು ನನಗೆ ಎಂಗ್ಲೇ ನಿಜವಾದ ಖುಷಿ ಆಪನ್ ಸರ್ ಅಂಚನೆ ಕಡೆಗೆ ಅದು ಈ ಸಿನಿಮಾದ ಬಗ್ಗೆ ಇರ್ದಾದ ಪನ್ಪರ್ ನಮ್ಮ ವೀಕ್ಷಕರಿಗೆ V4 ವೀಕ್ಷಕರಿಗೆ ದಾಪನ್ನಾಗ ನಂಗೆ ಪ್ರತಿಯೊಂಜಿ ಎಂಕಲ್ನ ತುಳು ಪಿಕ್ಚರ್ ಆಡು ಕನ್ನಡ ಪಿಕ್ಚರ್ ಪ್ರತಿ ಪಿಕ್ಚರ್ಗಳ ದಾಪನ್ನ ಎಂಕ್ಲಿನ ಫಸ್ಟ್ ಎಂಕ್ಲಿನ ಲಿಫ್ಟ್ ಮಲ್ಪನು ಜನಕ್ಕೆ ವೆಲ್ಕಮ್ ಮಲ್ಪನು ಮೀಡಿಯಾ ಪೇಪರ್ ತಕ್ಲೋಡು ಮೀಡಿಯಾ ತಕ್ಲೋಡು ಚಾನಲ್ ತಕ್ಲೋಡು V4 ನ್ಯೂಸ್ ಪ್ರತಿಯೊಂದು ನ್ಯೂಸ್ ತಕ್ಕಲ್ಲ ಲಿಫ್ಟ್ ಮಲ್ಪನು ಜನಕ್ಕೆ ವೆಲ್ಕಮ್ ಮಲ್ಪನು ನಿಖಲು ಪಬ್ಲಿಸಿಟಿ ಕೊಡ್ದು ನಿಖಲು ಜನಕ್ಕೆ ಪಂಡದು ನಿಖಲು ಇಂಚೆ ಪಿಕ್ಚರ್ ಬೈದು ತೂಲೆ ಬಂದು ಫಸ್ಟ್ ಇನ್ವಿಟೇಷನ್ ಕೊಡ್ತೀವಿ ನಿಖಲು ಅಂಚೆ ನಿಖಲೆಲ್ಲ ಥ್ಯಾಂಕ್ಸ್ ಮಾಡೋದಿಲ್ಲ ಬಂದಾಗ
ತುಳು ಭಾಷೆ ಒರಿಯೋಡು ತುಳು ಪಿಕ್ಚರ್ ಬರೋಡು ತುಳು ಪಿಕ್ಚರ್ ಬರ್ತಂದ್ರೆ ಎತ್ತು ಕಲಾವಿದರು ಬರ್ಪೇರು ಎತ್ತು ತಂತ್ರಜ್ಞರು ಬರ್ಪೇರು ಡೈರೆಕ್ಟರ್ ನಕಲು ಪ್ರೊಡ್ಯೂಸರ್ ನಕಲು ನಿರ್ದೇಶಕರು ದಿಮ್ಮಕ್ಕ ಮಸ್ತ್ ಎಡ್ಡೆ ಕಲಾವಿದರು ಬರ್ಪೇರು ಈಗ ಮಾತ ಮೂಲ ಕಾರಣ ಸರ್ವಧರ್ಮದ ಅಭಿಮಾನಿ ದೇವರು ನಿಕುಲ ಆ ಪಿಕ್ಚರ್ తీయాలన్న ನನ್ನ ತುಳು ಪಿಕ್ಚರ್ ಬರ್ಕೊಂಡು ಯಾಕಲ್ಲ ಆಶೀರ್ವಾದ ಫಸ್ಟ್ ಬೋರ್ಡ್ ನಂಗೆ ಅಂಚನೆ ಸರ್ ನಮ್ಮ V4 ನ್ಯೂಸ್ಗೆ ಇರುವ ವರ್ಷ ಕಂಪ್ಲೀಟ್ ಆಗೋನ್ ಬತ್ತಿಂಡು ಸೊ ಇರ್ನಲ್ಲ ಕಡದೊಂಜಿ ನಮಗೆ ಬೆಸ್ಟ್ ವಿಶಸ್ V4 ನ್ಯೂಸ್ ಇರುವ ವರ್ಷದ ಸಂಭ್ರಮ ಮಸ್ತ್ ಖುಷಿ ಒಂದು ಮನಗ ನಮ್ಮ ಸಮಾಜೋಡು ಪುನಃ ಎಷ್ಟೋ ಜನಕ್ಕೆ ಕಷ್ಟೊಡಿತಿನಗಳ ಕಣ್ಣೀರು ಒರೆಸೋಣ ಪೊರ್ಲುದ ಕೆಲಸ ಮಲ್ತೊಂದು V4 ಐತೊಟ್ಟಿಗೆ ಸಮಾಜಕ್ಕೆ ಬೋರ್ಡ್ ಸಮಾಜಮುಖಿ ಕೆಲಸ ಮಲ್ತೊಂದು ಐತೊಟ್ಟಿಗೆ ಜನಕ್ಕೆ ಬೋಡ್ತೀನಿ ಮನರಂಜನೆ ಕೊಡ್ತು ನಲ್ಲಾತು ಎಡೆ ಮನರಂಜನೆ ಕೊಡ್ತು ಸಮಾಜಮುಖಿ ಕೆಲಸನೆಲ್ಲ ಮಲ್ತೊಂದು ಜನ ಪಾಪದಕ್ಲ ಕಣ್ಣೀರು ಒರೆಸೋಣ ಪುಣ್ಯದ ಕೆಲಸ ಮಲ್ತೀನಿ V4 ನಲ್ಲಾತು ಬೆಳಗಡೆ ಎಡ್ಡೆ ಮಾಡು ಆಲ್ ದ ಬೆಸ್ಟ್ V4 ನಮಸ್ಕಾರ ಥ್ಯಾಂಕ್ ಯು ಸೊ ಮಚ್ ನಮಸ್ತೆ